ಪಲ್ಲ ಚಾಕ್ಲೇಟ್ ಮಿಕ್ಸ್ ಮಾಡಬೇಕು ಮೇಲೆ. ಇಟಾಲಿ ಇದು ಹೋಗಿ ಇಟಾಲಿ. ಇಟಾಲಿ. ಇಟಾಲಿ ಅದಲ್ಲ. ಇದು ಇಟಾಲಿ ಒಂದು ಪೂರ ಫಾರಿನ್ ಚಾಕ್ಲೇಟ್ ಸೇಪು. ಪೂರ. ಮುಲ್ಪಲ ಇಟಲಿ, ಬ್ರಿಟನ್ ಮಾತ್ರ. ಕ್ವಾಲಿಟಿ. ಅಮೇರಿಕನ್. ತೊಂದರೆ. ಅಮೇರಿಕನ್ ಕ್ವಾಲಿಟಿ ಚಾಕ್ಲೇಟ್ ಎಲ್ಲ. Gold gold colour colour chocolate ಬರಲ್ಲ ಪೂರ. ಫ್ರೆಂಡ್ ಉಳ್ಳ ಮಾಡಿ ಫ್ರೆಂಡ್ ಆಗಲಿ. ವೆರೈಟಿ ವೆರೈಟಿ ಉಂಟು ಚಾಕ್ಲೇಟ್ ತಾನೆ ಎಲ್ಲ. ಅಲ್ಲಿ ಇಂಕಲ್ ಗೇತಾನೆ ನನ್ನ ಬಿಲ್ ಮಾಡ್ತಾರೆ ಪೋಂಗಿಲ್ಲ ಆಡ ಬಿಲ್. ವಿಚಾರ ಡ್ರೈ ಫ್ರೂಟ್ಸ್ ಅಂಚೆ ಡ್ರೈ ಫ್ರೂಟ್ಸ್, ಡ್ರೈ ಫ್ರೂಟ್ಸ್. ಓದಾಯ್ತು ನೀ ಬರುತ್ತೆ ಡ್ರೈ ಫ್ರೂಟ್ಸ್ ಇರಾನಿ ಅವೇಟಂಡ. ಫೈನಲ್ ಅದೇ ಇನ್ನೇನು ಚಾಯ್ಸ್ ಮಾಡ್ತಾ ಪಾಕಿಸ್ತಾನ ಇರಾನಿ ಎಡ್ಡೆಂಡಿಗೆ ಚಾಯ್ಸ್ ಮಾಡ್ತಾ. ಒಂದು ತುರ್ಕಿ, ತುರ್ಕಿದ ಒಂದು. هندستان نايتسي هندي هندي. ಹಿಂದಿ ಅವ. نايتسي نايتسي بالهندي. ಹನಿ. هني هو هني اصلي. ತೊಟ್ವೆನಿ ತೊಟ್ವೆನಿ. ಒರಿಜಿನಲ್. ಒರಿಜಿನಲ್ ತೊಟ್ವೆನಿ ಹೀಗೆ. زۆر خۆشە ها ئەوە برێ ئەمیتای ئەوە ئەگا ویستی بابەتێرە بکڕی، زۆر خۆشە. ಒರಿಜಿನಲ್ ಬಂದ್ಪೇರಿ. ئەوە ئەسلیە ئیچیایە جەبەلیە. ಪೂರ ಪ್ಯಾಕ್ ಮಾಡ್ತಿರ್ತಾರೆ. ಅಮಿತಾನಿ ವೆರೈಟಿ ವೆರೈಟಿ ಕ್ವಾಲಿಟಿ ತಿನ್ನಕ್ಕೆ ಒರಿಜಿನಲ್ ಇಟ್ಲೆ. ಒರಿಜಿನಲ್ ಕ್ವಾಲಿಟಿ ಅಂಚ. مكسرات. أو مكسرات. ಕಾಕ. ئەوە هەنجین هانی هانی مكسرات mix. ಜೇನುತುಪ್ಪದ ಹಿಂದಕ್ಕೆ ಡ್ರೈ ಫ್ರೂಟ್ಸ್ ಪಾಡ್ತೀನಿ ಅವು ಎಡ್ಡೆ ಟೇಸ್ಟ್ ಆಗ್ತದೆ. ತುಂಬ ಟೇಸ್ಟ್ ಅವ. والله. ಟೇಸ್ಟ್ ಆಗ್ತದೆ ಕಮ್ಮಿ ಜೇನುತುಪ್ಪ ಪೂರ ಪಾಡ್ತೀನಿ. ಒಳ್ಳೆ ಇಲ್ಲ ಕೂಡ ಆಗ್ತದೆ. ಈಗೆಲ್ಲ ಆಯ್ತು ಬಂದ್ಲಾರೆ ಕೇಸರಿ ಕಾಕ, ಕೇಸರಿ ಎಂಜಿ ಬರಲಿ. చారు నీవు. ಕೇಸರಿ, ಕೇಸರಿ ತಗೊಳ್ಳಿ ಮೂಲು. ಆ್ಯಕ್ಚುಲಿ ಕೇಸರಿಗೆ ಮೂಲು ಕಮ್ಮಿ, ಭಾರಿ ಕಮ್ಮಿ. ನಮ್ಮ ಇಂಡಿಯಾದ ಬಾರಿ ರೇಟ್ ಇಂಪೋರ್ಟ್ ಕೇಸರಿ. أو أصلية ها زعفراني أصلية. ಅಸ್ಲಿ ಅಸ್ಲಿಗೆ ಕೇಸರಿ ಅಂದ್ರೆ. ಎಲ್ಲರೂ ಫ್ರೆಂಡ್ ಪೂರ ಕರೆಕ್ಟ್ ಮಾಡ್ತು ಬರ್ತದೆ ಬಿಲ್ಲು ಪೂರ. ಏತಂಡಿ ಡೇಟ್ ಬರ್ತದೆ. 1,43,000 ರೂಪಾಯಿ. ಈತ ಏತಂಡ ಅಂಕಲ್ ಏತ ನಡಿ ತೋತಪ್ಪಲ್ಲ ಉದಯರ ಎದ್ದು ತೊಂಡಾರ ತಗ. ಫೈನಲ್ ಆತು ಇತ್ತೆ ತಾನಿಯ. ಎನ್ಮರೆ ಅಷ್ಟು ನೀವು ಎತ್ತೋ. 1.5 ಕೆಜಿ, 1.5 ಕೆಜಿ ಚಾಕ್ಲೇಟ್ ಪೂರ ಐಟಮ್ಸ್ ಪೂರ ತಗೊಂಡೆ. ಫೈನಲ್ ಅದು ಬರತ್ತೆ 1.5 ಕೆಜಿ ತಗೊಂಡೆ. ಪೊಲೆ ಸಿದ್ದು ಸಿದ್ದು ಪೊಲೆ ಪೊಲೆ ಏನು ತಿಪ್ಪು ಪೋ ಬರತು ಪೊಲೆ ಸಿದ್ದು ಅವನುಂಡ ಆ ವಿಡಿಯೋ. ಭತ್ತ ನೀರು ಬರ್ತದೆ, ನೀರು ಕೊರಂದ್ಲೆ ಹಾಕೋರ ನೀರು ಕೊರ್ಲ. ಇಂಚು ಬರಲಿ ನೀರು. ಲಾಸ್ಟ್ ಏನು ಚಾಕ್ಲೇಟ್ ತಿಂದು ಬೇಕಾ? ಲಾಸ್ಟ್ ನೀರು ಬರೋದಿಲ್ಲ. ಫುಲ್ಲು ಚಾಕ್ಲೇಟ್ ತಿಂದು ಡ್ರೈ. ಎಂಕಲೆ ಊರು ಪಂಡ ಇಡೀ ಬರ್ಕೊಂಡು ಚಾಕ್ಲೇಟ್ ಕೂಡ ಅದೇ ಮೂಲು ಅದೇ ಚಾಕ್ಲೇಟ್. ಕೆಲವು ಕಂಟ್ರಿದ ಚಾಕ್ಲೇಟ್ ಸೂಪರ್ ಟೇಸ್ಟ್ ಉಂಟು. ಅಂಚ ಎಂಕಲೆ ಪ್ರತಿ ಚಾಕ್ಲೇಟ್ ನಮ್ಗೆ ಟೇಸ್ಟ್ ಟೂದೇ ಮೂಲು ದೇತನದು. ಚಾಕ್ಲೇಟ್ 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 ಪೂರ ದೇತನ. ನಾನು ಸಾಧಾರಣ 1.5 ಕೆಜಿ ದೇತಂಡ ಪೂರ ಐಟಮ್, ಡ್ರೈ ಫ್ರೂಟ್ಸ್, ಚಾಕ್ಲೇಟ್ ಪೂರ. ಚಾಕ್ಲೇಟ್ ಅಂಗಡಿ. ಒಂದು ಮುಟ್ಟ ಚಾಕ್ಲೇಟ್ ಇದೇ ಬತ್ತೆ. ಚಾಕ್ಲೇಟ್ ಟ್ಯಾಕ್ಸಿ ವೇಟ್ ಮಾಡ್ತಿಲ್ಲ. ಸೀನ್. ಅದೇ. ಇನ್ನು ಈಟ ಒಂದು ಎರಡು ಮಾರ. ಗಿಲಕ್ ಆಯ್ಜ ಸಾಧಾರಣ 130 ಅಲ್ಲ. ರೀಚ್. ಓಕೆ, ಬಾಯ್ ಬಾಯ್. ಎಲ್ಲರೂ ನನ್ನ ಜಿಲ್ಲಾ. ಓಕೆ, ಬಾಯ್ ಬಾಯ್.